ಮುರಣಿಗಳು ವಾಟ್ಸಾಪ್ ಫೇಸ್ಬುಕ್ ತೂದಿಪ್ಪಾರು ಅಪ್ಪೆ ಒಣಸು ಮಲ್ತಂದುಲ್ಲೇರು ಸೋಪಾಡುಗುಳ್ಳುದು ಮಗೆವರಿ ಮೈಪು ಸುಡಿದ ಕೊಟ್ಟಿಟ್ಟು ಪೊರ್ಲು ಬೆಟ್ಟು ಪಾಡೊಂದುಲ್ಲೆ ಅಪ್ಪೆ ಬರಿವರಿಕೆ ಬೋದು ಬಟ್ಟಲ್ ಬರಿವರಿಕೆ ಇದು ಒಣಸು ಮಲ್ಪನ ಸ್ಥಿತಿ ಎಲ್ಲ ಶಾಲೆಗೆ ಹೋತೆ ಹಾಗೆ ವಿದ್ಯಾಭ್ಯಾಸ ದಿಗದುಂಡು ಅಪ್ಪ ಗಾಯತಿಕ್ಕೆ ನಂಚಿನ ವಿದ್ಯಾಭ್ಯಾಸ ಇಂಚಿನ ರಡ್ಡು ಕಣ್ಣಿಜ್ಜೆ ಅಂದ ಅಮ್ಮೇಲೆ ತಿರ್ಗೊಂದುಲ್ಲೇರು ಕೇಣ್ಣಗ ಬಣ್ಪೇರು PUC ದಾಣ ಮಗಕ್ಕೆ ಅನ್ನ ಬುದ್ಧಿ ಬಣ್ಣಕ್ಕೆ ಅನ್ನ ರಡ್ಡು ಕಣ್ಣೆಲ್ಲ ಪೊರಿತಿದೆತ್ತೆ ಅಂತ ಫೇಸ್ಬುಕ್ ಬರೋಂದುಲ್ಲು ಅಪ್ಪ ಗಾಯ ಶಾಲೆಗೆ ಪೋಯಿನದ ಹಾಗೆ ಸಿಕ್ಕಿನ ತಿಕ್ಕಣಂಚಿನ ಶಿಕ್ಷಣ ಇಂಚಿನ ಮೊನ್ನೆ ಬೆಂಗಳೂರು ಈತೆ ಆಯ್ನೆ ಹೆಣ್ಮನೆ ಕ್ಲಾಸ್ ಮಗಕ್ಕ ಅಪ್ಪೆ ಬಣ್ಣೆ ಮೊಬೈಲ್ ಬರಿಕಿದ್ದು ಓದಲ ಮಗ ಅರ್ಧ ಗಂಟೆ ತೂದು ಮಗೆ ಒಳ್ಳೆ ತೂನಗ ಮಗೆ ದೋಜ್ಜಿ ತೂನಗ ಮಗೆ ಫ್ಯಾನ್ಗೆ ಬಲ್ಲದೆ ತೊಂದ ಆತು ಅಪ್ಪೆ ಗೊಂಜಿ ಇಲ್ಲಲು ಮೊಬೈಲ್ ಬರಿಕಿದ್ದು ಇದು ಓದಲ ಮಗ ಅಂತ ಪಣ್ಪುಣಾದ ಸ್ವಾತಂತ್ರ್ಯ ಎಲ್ಲ ಇಜ್ಜಿ ನನ್ನವ್ರೆ ಅಪ್ಪೆ ಆಸ್ತಿಗೋಸ್ಕರ ಕಿರ್ದು ಅಪ್ಪೇನ ಓಳದ ಹೆಂಗಾದೀತ ಅಂತ ಪೊಲೀಸ್ ತಗ್ಲಿಕ್ಕೆ ಏನಾಗ ಟಾಯ್ಲೆಟ್ ಬಿಟ್ಟು ತೋಜ್ಪ ಒಂದುಲ್ಲಿ ಟಾಯ್ಲೆಟ್ ಬಿಟ್ಟದಲ್ಲ ಅಪ್ಪೆನ ಪುಣ ತೋಜ್ಪ ಒಂದುಲ್ಲ ಒಂದು ಪೂರ ಮಾರ್ಕ್ ಇತ್ತನಕ್ಲು ಪೂರ ಅಪಗ ವಿದ್ಯಾಭ್ಯಾಸ ಪಂಡ ಇಂಚಿನ ಶಿಕ್ಷಣ ಪಂಡ ಇಂಚಿನ ಮಾರ್ಕ್ ಒಂಜೇ ಯಾವ ನಮ್ಮ ಜೋಕ್ಲೆಗೆ ಅತ್ತು ಮಾರ್ಕ್ ಹತ್ತಂದೆ ಕಲ್ಪೋಡಾನಿಂಚಿನ ವಿಷಯ ಮಸ್ತು ಉಂಡ ಅಂದು ಆಲೋಚನೆ ಮಲ್ಪೋಡಾನಿಂಚಿನ ಪರಿಸ್ಥಿತಿ ಬೈದನು ಬಂದುಲೆ ದಯಪಣ್ಣದಂಡ ಬಡವರನ ಜೋಕುಲು ಅನಾಥಾಶ್ರಮ ಮಾಡಿರ್ತಿರಂದ ನಂಗೆ ತರವೆಚ್ಚಿ ಮಲ್ಲ ಮಲ್ಲ ಶ್ರೀಮಂತರನ್ನ ಅಪ್ಪೆ ಮೇಲೆ ವೃದ್ಧಾಶ್ರಮ ಮಾಡುವುದಿಲ್ಲ ನಮ್ಮ ಆಲೋಚನೆ ಮಲ್ಪಡಾನಿಂಚಿನ ಪರಿಸ್ಥಿತಿ ಬೈದನ್ರಿ ಐಕೆ ಕೆಲವು ಇಲ್ಲಲ್ಲ ಮಾರ್ಕದ ಟೆನ್ಷನ್ ಪಂಡ ಇನ್ನು ಪಂಡದ ಪ್ರಯೋಜನ ಬಿಜ್ಜಪ್ಪ ದೇವರೇ ಬಾಲೆ 10ನೇ ಕ್ಲಾಸ್ಗೆ ಬತ್ತನಂದ ಬರ್ಕತ್ತಿಟ್ಟು ಟಾಯ್ಲೆಟ್ ಗುಳ್ಳಿಯೆಲ್ಲ ಹುಡುಗಿರು 10 ನಿಮಿಷ ಲೇಟ್ ಅಂಡ ಬಾಗಿಲು ಬಿಟ್ಟು ಬೇರೆ ಬಲಂಬೆ ಪಬ್ಲಿಕ್ ಅತ್ತಾಗಿ ಬಿಡು ಬಲವಿದಾಗಿರ್ತಿ ಅಯ್ಯನ ವಿಷಯನ ಕ್ಲಾಸ್ ಪಬ್ಲಿಕ್ ಅದು ಪಿನೈಲ್ ಪಾಡನೆ പൊടിച്ചിന്ത് പ്രയത്നം നടത്തുന്നില്ല അതിനകത്ത് പോപ്പുണ്ട പോടുന്നത് ഞങ്ങൾക്ക് ടെൻഷൻ ഒഞ്ചമ്മേർക്ക് അമ്മ ഫീസ് കട്ടുന്ന ടെൻഷൻ പാപ്പ ഒഞ്ചമ്മേര് ನಟ ಮಧ್ಯಾಹ್ನ ಬತ್ತೇರು ಬೈಕುಂತ ಅದು ಉಳ್ಳಾಯಿ ಪೋನಾಗ ಬಡಿದಿ ಬಂಡೇರು ಬಳಸದಿತ್ತೆ ಒಣಸು ಮಲ್ಪುಲೇನು ಆತನಗ ಒಣಸು ಪೂರ ಪಕ್ಕ ಮಗಲ್ ಲೆಪ್ಪಂಚಿ ಮಗನ್ ಬಿದಾಯ್ ಮಗೆ ಬೆತ್ತೆ ಒಂದು ಮೂಲೆ ಎದುರು ಕೈತಾಲೆ 7 ಲಕ್ಷ ಫೀಸ್ ಕಟ್ಟದಲ್ಲ ಬಜಿ 10ಗೆ 1 ಲಕ್ಷ ಫೀಸ್ ಕಟ್ಟದೆ ಬಾಸೆ ಕೆಟ್ಟನೆ ಮಾರ್ಕ್ ತಮ್ಮಿದೆ ಎತ್ತಂಡ ಮುಸುಂಡು ತಿರ್ಗಾದೀಪ ನಡಪ പോയി ಶಾಲೆಗೆ ಜುಲೈ ತಿಂಗಳು ಆಗಸ್ಟ್ ತಿಂಗಳು പോണാಗ ಒಂಜಿ ಪರೀಕ್ಷೆ ಅಲ್ಪೇರೆ ಪರೀಕ್ಷೆ ಅಲ್ತಾರೆ ಪೇಪರ್ ಕೊರಿಯರು ತೂಣಗ ಸೊಣ್ಪತ್ತಾಜಿ ಮಾರ್ಕ್ ಅಣ್ಣ ಇಲ್ಲಡೆ ಪೋಂಡ ಕೆರಿಪೇರೆ ಆರು ಕೆರ್ಪುನ ಹಿಡ್ದು ಯಾಣೆ ಸೈಪುನ ಎಡ್ಡೆ ಪಂಟೆ ಸಾಲ ಹಿಡ್ದು ಬರ್ಪುನ ಸಾದಿ ಒಂಜಿ ಗುವೆಲಿತ್ತನು ಗುವೆಲ್ದ ಮಿತ್ತಿ ಪೇಪರ್ ಪತ್ತೊಂದು ತಂದು ನೀರು ತೂಪೇ ಬಿರಾರ್ಪೆ ನೀರು ತೂಪೇ ಬಿರಾರ್ಪೆ ಅದನಗ ದಾಳ ಫೀಸ್ ಕಟ್ಟಂದ ಒಂಜಿ ಶಾಲದ ಹುಡುಗಿ ಐಟೆ ಪೋಂದುಲ್ಲ ಎಲ್ಲ 10ನೇ ಕ್ಲಾಸ್ ಒಯ್ತು ಪಾಡಿ ಮೆನ್ಸಿರ್ತು ಬಾಸೆ ಕೆಟ್ಟನೆ ಒಂಚೂರು ಲೇಟ್ ಅಂಡ ಬೂರ್ದು ಅತ್ತೈತೆ ಎಂಜಿನ ಅದ್ರ ನಿಕ್ಕದಾಯ್ತಾ ನಿನ್ನ ಗುವೆಲ್ದ ಮಿತ್ತುಂತಂದು ಡ್ಯಾನ್ಸ್ ದಾಲಜ್ಜಿ ಮರ 1 ಲಕ್ಷ ಫೀಸ್ ಕಟ್ಟದಿರಿಗೆ ಇತ್ತೆ 4 ಮಾರ್ಕ್ ಕಮ್ಮಿ ಆತು ಲಾಯ್ಪು ಇದಾಯ ಹೋಯ್ತು ಬಾಡಿಯ ಮರ ಲಾಯ್ಪು ಎತ್ತ ಕೆಪ್ಪೆಗೆ ದೀಪೆತ್ತೆ ಬಾಸೆ ಜನ ಇತ ಲಾಯ್ಪುವ ಲಾಯ್ತು ಬಿಟ್ಟಿಗೆ ಸೈಪ ಸೈತು ಪಿರ ಪುಟ್ಟು ಬಾ ಪಿರ LKG ಹಿಡಿದು ಕಲ್ಪೊಡ್ಚ ಬಾಸೆ ಜನ ಪಿರ ಸ್ಲೇಟ್ ಅದೊಂದು ಬಣಸೂರು ಹೊಡೆದು ಪೇಪರ್ ಹೋವು ಇಂಗ್ಲೀಷ್ ಬದುಕಿಯ ಮಗ ಎಂಕಲ ಇಂಗ್ಲೀಷ್ ತೆಗೆದು ನೆಟ್ ನೂದೆಟ್ ನಾಳೆ ಪುಣ್ಯದ ಅದೇ ತೊಂದು ದೆತ್ತೋನೋ ನಿಕ್ಕ ಕಮ್ಮಿ ಆಯ್ನ ಎಂಕ ತೆಗೆದ್ರೆ ದೆತ್ತೋ ಅದು ನಿನ್ನ ಅಪ್ಪ ಸೈನ್ ಎನ್ನ ಅಪ್ಪ ಕೋಡದ ಉದಯವಾಣಿಗಳ ಸೈನ್ ಮಾಡಬೇಡಿ ಮಂಡ್ಯ ಪೊಡ್ಚಂಡೆ ಇನಿ ಮಾರ್ಕೆಟ್ ಒಂಜೇನ ನಮ್ಮ ಜೋಕ್ಲೆ ನಳತೆ ಮಲ್ಪಣೆ ಮಾರ್ಕ್ ಇತ್ತಿನಕ್ಲೆಗೆ ನಮ್ಮ ಬಡನ ಸನ್ಮಾನ ಮಲ್ಪ ದತ್ತಿನಿಧಿ ಕೊರ್ಪ ಅವು ಕೊರ್ಪ ಅಂದು ಕೊರ್ಪ ಪೂರ ಕೊರ್ಕ ಪಕ್ಕಲ್ನ ಸಾಧನೆಗೆ ಶಾಲೆದಾಗೆಲ್ಲ ಫ್ಲೆಕ್ಸ್ ಮಾಡಬೇರು ನಮ್ಮ ಶಾಲೆಯ ಮರ್ಯಾದೆ ಉಳಿಸಿದಂಥ ಮಕ್ಕಳು ಅವರು ಟಾಪರ್ಸ್ ಇವರು ಅಂಡ ಇಡೀ ವರ್ಷ ಶಾಲೆದ ಬೀಗದೆಪ್ಪು ಅವರಿಗೆ ಪುಣ್ಯಾತ್ಮೆ ಬಯ್ಯಾಡು ಮಾಸ್ಟರ್ ಬತ್ತ ನಡೆದಾಗ ಬೀಗ ಬಾಡ್ಬೇತ್ತ ಆಯನ್ಲ ವಾರ್ಷಿಕೋತ್ಸವದಲ್ಲಿ ಎತ್ತದೊಂಜಿ ಚಮಚಾನ್ಲ ಬಹುಮಾನ ಕೊರ್ಪಣ ಪ್ರಯತ್ನ ನಮ್ಮ ಮಲ್ತದೊಲಿಯ ಅಂದು ತೋಜೊಂದುಂಡು ಬಂದುಲೆ ಶಾಲೆಡ್ ಬೂರ್ನಂಚಿನ 10 ರೂಪಾಯಿದ ನೋಟನ್ನು ಎನ್ನ 10 ಸರಂದವರೆಗೆ ಕೊಣದು ಕೊರ್ಪೆತ್ತ ಆಯನ್ಲ ಲೆತ್ತದೊಂಜಿ ಲೋಟೆ ಕೊರ್ಪಣ ಪ್ರಯತ್ನ ನಮ್ಮ ಮಲ್ತದುಂಡ ಬಹುಶಃ ಏತುಮಲ್ಲ ಅಧಿಕಾರಿ ಅಂಡಲ ಅಕ್ರಮ ಮಲ್ತದ ಬಾತ್ರೂಮ್ ಅಟ್ಟಿ ಒಯ್ಪುಣಂಚಿನ ಪರಿಸ್ಥಿತಿಗೆ ಪೋವ ಎಂದು ತೋಜೊಂದುಂಡು ದಯಪಣ್ಣದಾಂಡ ಇನಿ ಪರಿಸ್ಥಿತಿ ಎಲ್ಲಿ ಅಪ್ಪಣಗ ರಡ್ಡು ಜೋಕುಲಿತ್ತಿನದಾಂಡ ಒಂಜಿ ಬಾಲೆ ಬತ್ತದು ಎನ್ನ ಅಪ್ಪ ಎಂದು ಪತೊಣ್ಣಗ ಬೊಕೊಂಜಿ ಬಾಲೆ ಬತ್ತ ನಿನ್ನ ಅಪ್ಪ ಎತ್ತ ಎನ್ನ ಅಪ್ಪ ಎಂದು ಪತೊನುಂಡು ಅವು ಜೋಕುಲಿಗೆ ಶಿಕ್ಷಣ ದಿಕ್ಕಿದ ದುಡ್ಡು ಅನಗ ಅಪ್ಪಮ್ಮನ ತೂವನುಡು ನನಗ ನಿನ್ನ ಅಪ್ಪ ಎಂದು ದಾಯ ಲಡಾಯಿ ಮಲ್ತೊಂಡು ಬೇರೆ ಅಪಗ ಈ ಸಮಾಜಡು ರಡ್ಡು ವರ್ಗ ಉಂಡು ಒಂಜಿ ನನಗೆ ಯಾಕೆ ಬೇಕು ಬೊಕ ಒಂಜಿ ನನಗೇ ಬೇಕು ಅನ್ಪುಣಂಚಿನ ಒಂಜಿ ವರ್ಗ ಜೋಕಲ್ನ ವಿಷಯ ಅನಗ ಒಂಜಿ ಕಂಪ್ಯಾರಿಸನ್ಲ ಒಂಜಿ ಕಾಂಪಿಟಿಷನ್ಲ ರಡ್ಡು ಡೇಂಜರ್ ಐಕ ಮಾರ್ಕೆಟ್ ಒಂಜೇ ಜೋಕ್ಲನ್ನು ಕಂಪೇರ್ ಮಲ್ಪೊಡ್ಚಿ ಅಕ್ಲಿಗೆ ಸಾಮಾನ್ಯ ಜ್ಞಾನ ಕಲ್ಪಾವಡು ಸಾಮಾನ್ಯ ಜ್ಞಾನ ಅಜ್ಜಿಂದಾಂಡ ಇನಿತ ಜೋಕುಲು ಪ್ರಯೋಜನ ಅಜ್ಜಿ ನಮ್ಮ ದಾಯ ಪಂಡದಾಂಡ ನಂಗೊಂಜಿ ಆಸೆ ಇತ್ತು ಎಂಕ್ಲು ಎಲ್ಲಿ ಅಪ್ಪಣಗ ಎಂಕ್ಲು ಬೇನೋಡು ಎಂಕ್ಲಿಗೆ ಬೋಡ ಏನೇನು ಸಂಪಾದನೆ ಮಲ್ಪಡು ಎಂಕ್ಲ ಅಪ್ಪೆ ಮನೊಂಜಿ ಪೊರ್ಲುಡೆ ದೂವನುಡು ಆಂಡ ಇನಿ ಅಪ್ಪೆ ಅಮ್ಮೆ ಪಂಪುಡಂಚಿನ ಒಂಜಿ ವಸ್ತು ATM ಮಿಷಿನ್ ಅದು ಬದಲಾವಣೆ ಒಂದುಂಟು ದಾಯೆ KNN ದೆತ್ತು ಕೊರ್ಪುಣ ಒಂಜಿ ಮಿಷಿನ್ ಆತೆ ಬುದ್ಧಿ ಬಂಡ್ರಜ್ಜಿ ಮೊಬೈಲ್ ಬರಿಕಿದಿಲ್ಲ ಬಂಡ್ರಜ್ಜಿ ಅಂಚ ಬಂಡ್ರಜ್ಜಿ ಇಂಚ ಬಂಡ್ರಜ್ಜಿ KNN ಕೊರ್ಪುಣಂಚಿನ ಮಿಷಿನ ಒಂದುಲ್ಲ ನಮ್ಮ ಒಂದು ಆಯರವಲ್ಲಿ ಕೌಟುಂಬಿಕ ಸಾಮರಸ್ಯ ಒಟ್ಟು ಇತ್ತದು ಹಿರಿಯಕ್ಲಿಗೆ ಅಪ್ಪಮ್ಮಗೆ ಗೌರವ ಕೊರತು ಮಾನವೀಯ ಸಂಬಂಧ ನೈತಿಕ ಶಿಕ್ಷಣ ಆಧಾರಿತ ಶಿಕ್ಷಣ ದಿಕ್ಕಣದಾಂಡ ಮಾತ್ರ ನನ್ನತ್ತ ಜೋಕುಲು ಎಡ್ಡೆ ರೀತಿಯ ಸಮಾಜ ನಮ್ಮ ತೂಯರ ಸಾಧ್ಯ ಅವು ಒಲ್ಪಡ್ದು ಪ್ರಾರಂಭ ಮಲ್ಪಡೊಂದು ಶಿಕ್ಷಣ ತಜ್ಞ ರೀತಿ ಬೊಬ್ಬೆ ಪಾಡೋದಿಲ್ಲ
ವಿವೇಕಾನಂದರ ಪಂಡರೆ 100 ಜನ ಜವಣೆರಡು ಕೊರಲೆ ಭಾರತದ ಭವಿಷ್ಯತನ್ನು ಬದಲಾವಣೆ ಮಲ್ಪುವೆ. ಇನ್ನಿತ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ರಿಪೋರ್ಟ್ ಪ್ರಕಾರ ಒಂಜಿ ದಿನದ ಕ್ರೈಮ್ ಸ್ಟೋರಿ ತುಲೆ ಪೇಪರ್ ರಿಪೋರ್ಟ್ ತುಲೆ 15-25 ವರ್ಷದ ನಡುತ್ತ ಜವಣೆರೇ ಕೊಲೆ ಪ್ರಕರಣ, ಅತ್ಯಾಚಾರ ಪ್ರಕರಣ, ಅನೈತಿಕ ಪ್ರಕರಣ, ಡ್ರಗ್ಸ್ ಗಾಂಜಾದೆತ್ತೊಂದು ಅಪ್ಪೆಮ್ಮನ ಬಿಡುದು ದೂರ ಹೋಗೊಂದುಲ್ಲೇರು ಇಚ್ಚಿಂದಂಡ ಜೈಲ್ಡ್ ದಿನದೆತ್ತೊಂದುಲ್ಲೇರು ನಂಡ ನಮ್ಮ ಒಲ ಒಂಜಿ ತಿಕಿಡು ಆಲೋಚನೆ ಮಲ್ತನ ತಪ್ಪಾತಂಡು ಕೇವಲ ಮಾರ್ಕದ ಪಿರಾವಳೆರ ದುಡ್ಡುದ ಪಿರಾವಳೆಲ್ಲ ಮಾತ್ರ ನಮ್ಮ ಜೋಕ್ಲಿನ ಬಲಿಪಾದ ಕಲ್ಪಾದು ನಮ್ಮ ತಿನ್ಪುಣ ಒಂಜಿ ಫುಡ್ಡು ಸರಿಯಾದ ಇಕ್ಕೊಂದುಂಡ ಒಂಜಿ ಪುಟ್ಟೆ ಪೇರಿಗೆ ಬ್ಲೀಚಿಂಗ್ ಪೌಡರ್ ಮಿಕ್ಸ್ ಮಲ್ತದ್ದು ಮಾರೊಂದುಲ್ಲೇರು ತಾರೆದೆಣ್ಣೆಗೆ ಪೆಟ್ರೋಕೆಮಿಕಲ್ ಮಿಕ್ಸ್ ಮಲ್ತದ್ದು ಮಾರೊಂದುಲ್ಲೇರು ನಮ್ಮ ತಿನ್ಪುಣಂಚಿನ ಜೋಕಲ್ನ ಫುಡ್ಡು ಏತು ಕೆಮಿಕಲ್ ಮಿಕ್ಸ್ ಆವೊಂದುಂಡು ನಮ್ಮ ತಿನ್ಪುಣ ತರಕಾರಿ ಏತು ಕೆಮಿಕಲ್ ಮಿಕ್ಸ್ ಆವೊಂದುಂಡು ಏರು ಸೈತಂಡಲದೊಂದರೆಜ್ಜಿ ಎಂಕ್ ದುಡ್ಡಾವು ಪಣ್ಪುಣಂಚಿನ ಈ ಸಮಾಜೋಡು ದುಡ್ಡಾವುಡು ಪಣ್ಪುಣಂಚಿನ ಸಮಾಜೋಡು ನಮ್ಮ ಜೋಕುಲು ಸುಖ ಶಾಂತಿನೇ ಮಾಡಿದ್ರೆ ಬದುಕುಣೆ ಇಂಚ ಪಣ್ಪುಣೆನ ಆಲೋಚನೆ ಮಲ್ಪಡಾದ ಐಕ್ ನಮ್ಮ ಹಿರಿಯಾಕ್ಲೊಂಜಿ ಪಾತ್ಯಾರ ಪಂಡೆ ಎಂಚಿನ ನಿಕ್ಲನ ಜೋಕ್ಲೆಗೆ ಆಸ್ತಿ ಮಲ್ತದ ಇಪ್ಪು ನಡೆದು ನಿಕ್ಲನ ಜೋಕ್ಲೆನೇ ಒಂಜಿ ಆಸ್ತಿ ಆದ ಮಲ್ಪುಲೆ ಏತು ಶೋಕದ ಪಾತ್ಯಾರ ಆಲೋಚನೆ ಮಲ್ಪುಲೆ ಐಕ್ ಸಂವತ್ಸರದ ಪುದರ್ತುಲೆ ವಿಳಂಬಿ ಹೋದು ವಿಕಾರಿ ಕೆಲವು ವಿಷಯಡು ನಮ್ಮ ವಿಳಂಬ ಮಲ್ತಂಡ ವಿಕಾರ ಆಪುಂಡು ಐಕ್ ನಮ್ಮ ವಿಳಂಬ ಮಲ್ಪೆರವಲ್ಲಿ ಐಕೆ ಶಿಕ್ಷಣ ತಜ್ಞರು ಪಣ್ಪುಣೆ ಮಾನಸಿಕ ತಜ್ಞರು ಪಣ್ಪುಣೆ 7 ದಿನತ್ತ ಬಾಳೆ ಬಂಜಿದಲ ಇತ್ತು ನಡೆದು ಬಕ್ಕ 9 ತಿಂಗಳು ಮುಟ್ಟ ಅಪ್ಪ ಎಡ್ಡೆ ಸಂಗೀತಕ್ಕೆ ನೋಡು ಎಡ್ಡೆ ಕತೆ ಪುಸ್ತಕ ಓದುಡು ಭಜನೆಗೆ ಪೋವಡು ಪೂಜೆದವಳು ಉಂತೋಡು ಎಡ್ಡೆ ಆಲೋಚನೆ ಮಲ್ಪಡು ಆ ಗುಣ ಡೈರೆಕ್ಟ್ ಬಾಲೆಗೆ ಪೋಪುಂಡಿಗೆ ಅವು ಪುಟ್ಟನಾಗ ಬರ್ಪುಂಡು ಐಕೆ ಹುಟ್ಟು ಗುಣ ಅಂತ ಬಂದಿರು ನಮ್ಮ ಐತಿನೆಟ ಪಣ ಅಂತ ಹುಟ್ಟು ಗುಣ ಗಟ್ಟಾತಿದ್ರು ಹೋಗುದಿಲ್ಲ ಅವ ಏನ ಹುಟ್ಟು ಗುಣ ಮಾರ ಅಂತ ಹುಟ್ಟು ಗುಣ ಬರ್ಪಣೆ ಒಲ್ಪಡ್ದು ಬಂಡ ಬಂಜಿದಲ ಬಾಲೆ ಪಣಗ ಐಕೆ ಟಿವಿಲ ಮೊಬೈಲ್ ಲಜ್ಜಿ ತುಯ್ಯಾರೆ ಅವು ಅಲ್ಪಡ್ದು ಬರ್ಪುಂಡು ಎಡ್ಡೆ ಆಲೋಚನೆ ಮಲ್ಪಡು ಎಡ್ಡೆ ಸಂಗೀತಕ್ಕೆ ನೋಡು ಅಂಡ ಇನಿ ಕೆಲವಿಲ್ಲಲ್ಲಿ ಓವಿಜ್ಜಿಲ್ಲ ಧಾರಾವಾಹಿ ಒಂಜಿ ಬುಡಿಯಾರ ಪೂಜೆ ದೇವರೇ ಅರ್ಜೆಂಟ್ ಮೀದು ಬರ್ಪುಣೆ ಸಾಬೂನ ಐಟೆ ನೆಟ್ಟೆ ಬಾಕಿ ತರೆಟೆ ನೀರು ಅರಿಯೊಂದಿತ್ತುಂಡು ಅಲ್ಪಡ್ದಲ್ಲ ಸೈತಾಳಂಬೆ ಸೈತಾಳೆ ಏನು ಮೀಯರ ಪೋಣಗತ್ತ ಎಡ್ಮಿಟ್ ಆಯ್ನಿ ಬೇಗ ಬೇಗ ಬರ್ತೀನಿ ಮೀದು ಸೈತಾಳತ ಜಳಜ ಎಂಕ ಬಾಳ ಸೊಡ್ಚಿ ಹಣ್ಣು ಪೂಜೆ ಆವ ಕುಟುಂಬದಾಗಲು ಸೈತಾರ ದೇವರೇ ಒಣಸು ಗುಡಿಯಾರೆ ಬಂಜಿದಲೈ ಬಾಲೆ ಮಲ್ಲಾನಗ ಎಲ್ಲ ಜೋಕ್ಲೇನು ಕುಲ್ಲೊಂದು ತೂನಗ ನಮ್ಮ ಇಂಚಿತ್ತನ ಧಾರಾವಾಹಿನ ತೂದು ಏತು ಸರ್ತಿ ಅಡಿಪಾತನ ಕಾಜಿ ಪುಡು ಒಣಸು ಮಲ್ ತಿಪ್ಪಣ ದೇವರೇ ಗೊರಿಯ ಗೊತ್ತು ಏತು ಸರ್ತಿ ಪೇರು ಉರ್ಕಾರದ ಗ್ಯಾಸ್ ದಂಡೆದ ಮಿತ್ಯ ಪೋದಿಪ್ಪ ದೇವರೇ ಗೊರಿಯ ಗೊತ್ತು ಏತು ಸರ್ತಿ ನಮ್ಮ ಬಟ್ಟಲಡ್ದು ಬಂಗುಡೆ ಪುಚ್ಚೆ ಕೊಣೋದಿಪ್ಪ ದೇವರೇ ಗೊರಿಯ ಗೊತ್ತು ಐಕೆ ನಮ್ಮ ಒಂದು ಪ್ರಾರಂಭಡದೇ ದಾಖಲೆ ಮಲ್ಪಡಾತುಂಡು 14 ವರ್ಷ ಮುಟ್ಟದ ಬಾಲೆ ಒಯ್ನು ತೂಪುಂಡ ಒಯ್ನಿಕೆ ಏನುಂಡ ಅವು ಐತ ಮೆದುಳುಡು ದಾಖಲೆ ಆಪುಂಡು ಐನು ಬಕ ಬದಲಾವಣೆ ಮಲ್ಪರ ಆಪುಜಿ ಐಕೆ ಬಂಜಿದುಲೈ ಬಾಲೆ ಆ ಮಲ್ಲ ಒಂದಿಪ್ಪುಣಗನೆ ಅಪ್ಪ ಐನಕ್ಲೆ ಎಡ್ಡೆ ಆಲೋಚನೆ ಮಲ್ಪುಡು ಅಂಡ ಇನ್ನು ಸಂಗೀತ ಅಂಡ್ಲ ಎಡ್ಡೆಗೆ ಏನ್ಗ ಬಂಡ ಕೆಲವು ಸಂಗೀತನ ರೋಗನ ಒಂಜಿಲ ಅರ್ಥ ಆಪುಜಿ ದೇವರೇ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ಮಾಯ ದಿನೇ ಪೋದು ಡಾಕ್ಟರ್ ಎಡಬಂಡ್ಲೆ ಡಾಕ್ಟರ್ ಅನ್ಪೇರ ನಂದು ಮೂಲ ವ್ಯಾಧಿ ಅಂತ ಅವು ಕರ್ಲು ಬಿದಾಯ ಬಣ್ಣ ಕಂಚನೆ ಉಂತಿಯರ್ಲಾಪುಜಿ ಕುಳ್ಳಿಯರ್ಲಾಪುಜಿ ಐಕೆ 14 ವರ್ಷದೊಲಾಯಿ ಇನಿ ದಾನಾತನಂದು ಬಂಡ ಬಂದುಲೆ ಎಂಕ್ಲೆಲ್ಲ ಒಂಜಿ ಸತ್ಯನಾರಾಯಣ ಪೂಜೆ ದೀವಣ್ಣ ಇತ್ತಿನಂಡ ನಮ್ಮ ಜೋಕಲ್ಲ ಬಿನ್ನರ್ನ ಜೋಕಲ್ಲ ಸತ್ಯನಾರಾಯಣ ಪೂಜೆದ ಕೈತಲ್ಲ ಉಳ್ಳೆರ ತೂಲೆ ಇತ್ತಿನ ನಮ್ಮ ಪುಣ್ಯ ಈಜಿಂದ ಕೋಣೆಡತ್ತನ ಸ್ಲ್ಯಾಪುಡು ರಡ್ಡು ಮೊಬೈಲ್ ಪತ್ತೊಂದು ಅಂದು ಅಪ್ಪೆಣ ಅಂದು ಅಮ್ಮೆರ್ನ ನೀನು ಈ ಒಂಜಿ ಕಡಪುಡು ಏನೊಂಜಿ ಕಡಪುಡು ಡೌನ್ಲೋಡ್ ಮಲ್ಪು ಬೇಗ ಡೌನ್ಲೋಡ್ ಮಲ್ಪುನೆಟ್ಟೆ ಉಳ್ಳ ಜೋಕುಲು ಹತ್ತಂದೆ ಬೇಗ ಕಲ್ತದೊಂಜಿ ಅಪ್ಪೆಮ್ಮನ ಲೋಡು ಡೌನ್ ಮಲ್ಪುಗ ಅಂದು ಆಲೋಚನೆ ಮಲ್ಪುನ ಪರಿಸ್ಥಿತಿ ಇದ್ದಿ ಶಿಕ್ಷೆ ನಡೆದು ಮೆಂಟಲಿ ಸ್ಟ್ರಾಂಗ್ ಆವಡ ನಂಚಿನ ಜೋಗುಲು ಸ್ಟ್ರಾಂಗ್ಲಿ ಮೆಂಟಲ್ ದಯ ಒಂದು ನಮ್ಮ ಆಲೋಚನೆ ಮಲ್ಪಡ ನಂಚಿನ ಪರಿಸ್ಥಿತಿ ಬೈದಿನ ಬಂದುಲೆ ಲಾಸ್ಟ್ಗೆ ಪ್ರಸಾದ ವಿತರಣೆಗೆ ಅನಗ ಬಲಮಗ ಚಾಮಿ ಅಲ್ಪು ಬಂಡದು ಅಲ್ಪಾಡ್ದು ನಮ್ಮ ವಾಪಸ್ ಹೋಗ್ಬಿಡಿ ಬಯ್ಯಡು ಅಮ್ಮೇರು ಮೊಬೈಲ್ ಪಾತೊಂಡಾಗ ಪುಸ್ತಕ ಜಾರ ತೂಣಗ ಸಪಾದ ಪಕ್ಷ ಪೂರ ಇಟ್ಟೆ ಉಂಡು ಬೊಕ ಜಾರಂದೆಗುಳ್ಳುಂಡ ಐಕೆ ಇನಿ ಅಪ್ಪೆ ಅಮ್ಮೆ ಮಲ್ಪುಣ ಅತಿಯಾಯನಂಚಿನ ಮೋಕೆನೇ ಜೋಕುಲು ಸಾಧಿತಪ್ಪೆರ ಕಾರಣ ಅಂದು ನಮ್ಮ ಶಿಕ್ಷಣ ತಜ್ಞರು ಪಡೊಂದುರ್ಲಿ ಲಾಲ ಏತ ಪಂಚವರ್ಷಾನಿ ನಾವು 7 ಜೋಕುಲು ಪುಣಗ ಮೋಕೆ ಲಜ್ಜಂಡು ಬರ್ತಡೆ ಲಜ್ಜಂಡು ಒಂಜಿ ಚಡ್ಡಿ ಪೊಳ್ಳಾದ ಕೊರ್ನ ಮಲ್ಲ ಆಗ್ಲವು ಎಲ್ಲಿ ಆಗ್ಲವು ದಾಪಂಡ ಲಾಡಿ ಇತ್ತು ನೈ ಅವರವರ ಅಮ್ಮೇರ್ಲ ಪಾಡೊಂದು ಪೋಂತೀರ ದಾಪಂಡ ಬೂರು ಜೀವನ ಪುಣ ಗ್ಯಾರಂಟಿ ಇತ್ತು ಅಪ್ಪ ಏನು ಚಡ್ಡಿ ಅರ್ಧನಾಗ ಇಂಚರ ತೂಯಾರಂಡು ತೂಣಗ ಅಪ್ಪದ ಲೋಕೋಣೆ ದೋಜು ಅಂತೀನಿ ಪರಿದಿಂಡು ಬಂಡ ಅರ್ಬಣ ಅಂತೀರಿ ನನ್ನೆಲ್ಲ ಪರಿಯಾರ ಸುಮಾರು ಬಾಕಿ ಉಂಡಾಯ್ತು ಇನ್ನು ಒಂಜಿ ರಡ್ಡಿ ಪುಣೆಪ್ಪ ಮೋಕೆ ಮಲ್ಪಂದೆ ಆಪುಜಿ ಮೋಕೆ ಬೋಡು ಜೋಕುಲ್ಡ ಆಂಡ 5 ವರ್ಷ ಮುಟ್ಟ ಮಾತ್ರ ಮೋಕೆಯನ್ನು ತೋಜಿಪಾಲೆ ಆಜೆಡ್ದು 14 ವರ್ಷ ಮುಟ್ಟ ಮನಸ್ಸುಡು ಮಾತ್ರ ಮೋಕೆ ಪಡು ತಪ್ಪುಂದು ತೋಜಿಪಾದ ಗುರುಪುಣಂಚಿನ ಪ್ರಯತ್ನ ಅಪ್ಪೆ ಮಲ್ತಜಿ ಅಂದಂಡ ಜೋಕುಲು ಸಾಧಿ ತಪ್ಪುವ 14 ವರ್ಷ ಹಾಕ್ಯಾರೆ ಪೋಡ್ಚಿ
ದಯಪಂಡ ಜೋಕುಲು ಇಲ್ಲು ಬಿಡ್ದು ಬೋಪ ಐಡ್ದು ಬಕ್ಕ ನಿಕ್ಲಿ ಜೋಸ್ತಿಗೆ ಬುದ್ಧಿ ಬಂಡ್ ಲೆಕ್ಕ ಬಂಡ್ಲಿ ಇನಿ ಮೋಕೆ ಪುಣಗ ಮೊಬೈಲ್ದ ವಾಲ್ ಪೇಪರ್ಡ್ ಬಾಲೆದ ಫೋಟೋ ವಾಟ್ಸಪ್ದ ಡಿಪಿಡ್ ಬಾಲೆದ ಫೋಟೋ ಇಲ್ಲಿಗೆ ಬಾಲೆದ ಪುದರ್ ವಾಹನಗ ಬಾಲೆದ ಪುದರ್ ಕೆಲವು ಇಲ್ಲ ಐಡ್ದಲ ಒಂಜಿ ಸ್ಟೆಪ್ ಮಿತ್ತು ಪೋದು ರಮೇಶೆ ಪುಟ್ಟು ನೆಡ್ದು ಬೊಕ್ಕ ಆಜಿ ತಿಂಗಳಾವಡಂಡ ರಿಕ್ಷಾ ಮಾರಿಯರು ಜೀಪ್ ದೆತ್ತೇರು ಒಂಜಿ ವರ್ಷ ಆವಡಂಡ ಜೀಪು ಮಾರದು ಟೆಂಪ ದೆತ್ತೇರು 2 ವರ್ಷ ಆವಡಂಡ ಲಾರಿ ಕೊಣತ್ತೇರವೆ ಇತ್ತೆ ಎಲ್ಲ ನೀ 3 ವರ್ಷ ಆಪುಂಡ ರಮೇಶ್ ಆಗಿ ಆಪುಂಡ ವಿಜಯ ಮಲ್ಯನ ಈ ಮಾಣದ ಎಪ್ಪುನೆಟ್ಟುಲ್ಲ ಅಂತ నేను రమేష్కి ఏనో తిప్పి ఆయన మనసుడు ఆపుండు ఎన్న కారణికి ఎడ్డే ఉండు ఇల్లాలు ఎంకల ಒಂಜಿ ಗುಡಿ ಕಟ್ಟಾಂಡ ಎಡ್ಡೆ ಐಕೆ ಮೋಕೆ ಇಪ್ಪೊಡಿಗೆ ಮನಸ್ಸುಡು ತಪ್ಪೊಂದು ತೋಜ್ಪಾದ ಕೊರ್ಪುನಂಚಿನ ಒಂಜಿ ಪ್ರಯತ್ನ ಮಲ್ಪೊಡು ಅಂಡ ನಮೈನಿ ಸುಲಭಡು ದೂಲಪಾಡ್ನೆ ಕಾಲ ಸರಿಜ್ಜಿ ಬಾರಿ ಖುಷಿ ಅಂಡ ಇಂಕ ಬಿಸು ಬರ್ಬದ ಒಂಜಿ ಸಂಪ್ರದಾಯನ ನನತ ಜನರೇಷನ್ಗೆ ನಮ್ಮ ಕಲ್ಪವಡ ನೆಂಚಿನ ಐಕೆ ಪ್ರಕೃತಿನಿ ಪ್ರೀತಿ ಸಾಲೆ ಬಂಡೆ